ಕರೆಂಟ್ ಬತ್ತುಂಡು ಕರೆಂಟ್ ಬತ್ತದ ರೆಡ್ ಮಲ್ತೆ ಅಟಿಲು ಅಂಜೆ ಕಡೆ ಸೇವ್ದ ಚಟ್ನಿ ಕಡಿತನ ಸೇವ್ದ ಚಟ್ನಿ ಅಂತ ತುಪ್ಪ ಬಾತು ಇಂದಾದೆ ಬಡ್ಚ ಪಲ್ಯ ಮಕ್ಕಳು ಟೇಸ್ಟ್ ಮಾಡ್ಕೊ ಸೂಪರ್ ಸೇವ್ದ ಚಟ್ನಿ ಫಸ್ಟ್ ಟೈಮ್ ತಿನ್ಕೊಂಡು ಮಕ್ಕಳು ಯಾವ ಎಡಕೇನು ಸೇವ್ದ ಚಟ್ನಿ ಇಷ್ಟ ಅದನ್ನು ಪೂರ್ ಪುಳಿ ಹಾಕೊಂಡು ಬಟ್ ಟೇಸ್ಟ್ ಇಂಚಿದಿಲ್ಲ ಇಂಚಿದು ಶೋಕಾಪುಂಡ ಹನಿಗೆ ಒಕ್ಕಡೆ ಕೃಷ್ಣಂತುಲೆ ನೀಲ ಕಾರ್ಗರ್ತ ಒಂದೇ ಕೈಗೆ ತಾಗದಜ್ಜ ಊಜಿ ಸಲ ಉಂಡು ಕಾರ್ಗೂರ ಅದ ಕೃಷ್ಣೆ ಇನಿ ಸೇವುದ ಕಜ್ಜಿಪುಡು ಉಣೊಂದುಲ್ಲೆ ತುಲೆ ಆಯ್ಗೆ ಇಷ್ಟ ಅಂಡ್ ಐಜಿನ ತಿನ್ಪುಜೆ ಕಜ್ಜಿಪು ಪೂರ ಕಡಿಮೆ ಇಷ್ಟ ಅಂಡ ಮಾತ್ರ ತಿನ್ಪುನು ಈ ಸೇವುದ ಚಟ್ನಿ ಜನ ಕಜ್ಜಿಪು ಓಲ ಪನಲ ಇತ್ತೊಟ್ಟಿಗೂ ತಿನ್ನೊಂದುಲ್ಲ ಆಯ್ಕೆ ಭಾರಿ ಖುಷಿ ಆತನಿಗೆ ಸೂಪರ್ ಆತ ನಮ್ಮ ಸೂಪರ್ ಆತನ ತಿನ್ನೊಂದುಲ್ಲ ಯಾಕೆ ಪಂಡ ಅವು ಖಾರ ಇಜ್ಜ ತಂಚಾದ ತಿನ್ನೋಂದುಳ್ಳಿ ಆಯ್ನಿ ನೀವು ನಂಬಿರೋದೇ ಆದ್ರೆ ಇನ್ನು ನಿಮ್ಮ ಹತ್ರ ಮಾತಾಡೋದ್ರಲ್ಲೂ ಅರ್ಥನೇ ಇಲ್ಲ. ಪುಷ್ಪ ಅವರೇ ನೀವು ನಾನು ನಂಬಲ್ಲ, ನನಗೆ ಇದೆಲ್ಲ ನಂಬಿಕೆನೂ ಇಲ್ಲ. ಥ್ಯಾಂಕ್ ಗಾಡ್, ಅಟ್ಲೀಸ್ಟ್ ಒಬ್ಬರಾದ್ರೂ ಸರಿಯಾಗಿ ಯೋಚನೆ ಮಾಡೋರು ಈಗಲೂ ಉಳ್ಕೊಂಡಿದ್ದೀರಾ. ಈಗಲೂ ಉಳ್ಕೊಂಡಿದೆ ಅನ್ನೋ ಹಾಗಾಗ್ತಿದೆ. ಉಂಡು ಯಾವ ಇಲ್ಲ ಕೆಲವೊಂದ್ಸಲ ನಾನು ಗಮನಿಸಿದೆ. ನೆಕ್ಸ್ಟ್ ಡೇದ ವೀಡಿಯೋ ನಾನು ಕನಕ ಕಂಡ್ರ ಅಂತ ಬೈದಿತ್ತೆ, ಪ್ರಜ್ಞೆ ನನ್ನ ನಾಡೊಂದು ಬೈದಿತ್ತಲ್ಲ ಅಂಚೆ ಕಂಡು ತುಕುಲ್ದಿತ್ತೆ ನಾಡೊಂದಿರ್ಲಲ್ಲ ನಾನು ರೇತು ಸ್ಲೋ ಅಂಡ ಫಾಸ್ಟ್ ಆಯ್ಜಿ ನನ್ನ ಚುಟ್ಟಿತ್ತು ಬೈದುಂಡಾತು. ನೀನು ಬಾರಿ ಆಟ ಆಡ್ತೀಯಾ, ನಿನ್ಗಿಂತ ನಾನು ಸ್ವಲ್ಪ ದೊಡ್ಡವಳು, ನಾವು ನಿಮ್ಗಿಂತ ದಾದಾ ದಾದಾ ಬನ್ನ ಮೊಬೈಲ್ ದೈ ದಾದಾ ಟೆಲ್ ಮೀ ವಾಟ್ಸ್ ನಾಡ್ರ ಪಂಡ ಮಾತ್ರ ಜೋಕ್ಲಿಡಪುರ ನಾನು ಆಂಟಿ ಹತ್ರ ಮಾರೈತಿ ನಿಕ್ಲೆ ಮುರ ನಿಂಗೆ 18 ವರ್ಷ ಬಂತ ರಿತಾ ಆಂಟಿಗೆ ಅಲ್ಲ ಮುರಾಣಿ ದಾದ ಪನ್ನಿ ಮುರಾಣಿ ಸೃಜನ್ ಲೋಕೇಶ್ ದಾದ ಪನ್ನಿ ಏಯ್ ಪೊಟ್ಟಿ ಮುರಾಣಿ ಸೃಜನ್ ಲೋಕೇಶ್ ದಾದ ಪನ್ನಿ ಸೃಜನ್ ಲೋಕೇಶ್ ದಾದ ಪನ್ನಿ ಮಾಮಿಲೆಪ್ಪೊಡು ಮಾಮಿಲೆ ಸೇವತ್ತು ಸಾದಿಡ್ ಪೋಪನಕ್ಲೆಲ್ಲ ಆಂಟಿ ಎನ್ನ ಆಂಟಿ ಪಾನೊಂದಿತ್ತೆ ನನ್ನ ಆಂಟಿ ಲೆಪ್ಪೆರಲ್ಲಿ ನನ್ನ ಲೆಪ್ಪೊಡಾರೆ ಚಿಕ್ಕಮ್ಮ ಪಂಡದು ನಿಕ್ಲಾತೆ ನನ್ನ ಮಾಮಿ ಲೆಪ್ಪೊಡ ಆಂಟಿ ಲೆಪ್ಪೆರ ಬಲ್ಲಿ ಆಂಟಿ ಆಂಟಿ ಅಂಕಲ್ಗ ಉಂದಿಜ್ಜಿ ಎಂಚಿನ ಫೀಲಿಂಗ್ಸ್ ಇಜ್ಜ ಅವ ಮಾತ್ರ ಎಲ್ಲ ಲೆಪ್ಪುನಿ ದೈ ಹಾ ಉಪುರಿಜ್ಜಿ ನಾನು ಬೆಂದ್ರಿಗು ಕನಕ ನೋಡು ದಾಯವಂಡ ತೆಡಿಲ್ ಬರ್ಪುನ ಸಂಭವ ಉಂಡು, ಸೊ ಬೇಗ ಕೊನೋ ಇಂದು ನೀ ಹನಿ ಕೃಷ್ಣೆ ಮಧ್ಯಾಹ್ನ ಬೈದಿರ್ದು ಅದಕ್ಕೆ ಮಣ್ಣ ಹನಿಗೆ ಕೂಡ ಜ್ವರ ಆತ ಅಂಚ ಸುಸ್ತಾದಿತ್ತಂಡು ಅಕ್ಕಳನ ಜ್ವರನ ಇಂಕ ಬತ್ತೀನಿ ಅಂಚ ಮಧ್ಯಾಹ್ನ ಸ್ಕೂಲ್ ಹುಡ್ದು ಕಡ್ಪುಡಿರು ಹನಿನೊಟ್ಟಿಗೂ ಕೃಷ್ಣ ಎಲ್ಲ ಬತ್ತೆ ತೆಂಕ್ ದಿವರೆಲ್ಲ ತೆಂಕು 1 ನಿಮಿಷ ಅಂದೆ ಮಳೆ ಬರುವ ಸಂಭವ ಅಂತ ದಿನ ಆಂಡ್ ಬರ್ಸವರಂದೆ ಮತ್ತೆ ಮುಗ್ಗಲ್ ಪಾಡ್ದುಂಡು ಅಲ್ಲೇ ಆಟಿ ಅಮಾವಾಸ್ಯೆ ಒಂದು ವಿಡಿಯೋ ಬಂದಾಗ ನಿಕ್ಲೆ ಚೂರು ಲೇಟ್ ಆಗ ಹುಷಾರ್ಲಿಜ್ಜಿ ಎಡಿಟ್ ಮಲ್ಕೊಳತ್ತ ಏಪಲ್ ಎಂಕ್ಲು ಕೊಟ್ಟಿಗೆ ಮಲ್ಪ ಬಟ್ ಈ ಸಲ ಕೊಟ್ಟಿಗೆ ಮಲ್ತೊಂದು ಜಂಚ ಇಡ್ಲಿಗೆ ಅರಿಪಾಡ್ದೆ ಮತ್ತೆ ಕರೆಂಟ್ ಬತ್ತಿನೇ ಕಾಂಡೆ ಪೋತಿನ ಕರೆಂಟ್ ಇತ್ತೆ ಬತ್ತೀನಿ ನಾನು ಇತ್ತೆ ಒಂಚೂರು ಬೆಂದಿರ್ಸು ಪಾಡ್ರೋಡು ಬೊಕ್ಕ ಕಡೆಯರ ಪಾಡೋಡತ್ತೆ ಕತ್ತಲೆ ಮುಟ್ಟ ಕರೆಂಟ್ ಇತ್ತಂಡ
ಈ ಸಲ ಕೊಟ್ಟಿಗೆ ಇಜ್ಜಿ ಇಡ್ಲಿ ಮಲ್ಪುಗಂದು ಅಟೊಂದು ಇಡ್ಲಿ ಪೂರ ಮಲ್ಪುಗಂದು ಏರನ್ನ ಬರ್ಪುನಕ್ಲು ಇತ್ತಂಡ ಅಣ್ಣ ದುಂಬುಡ್ದು ನಡತೊಂದು ಬರ್ತನ ಆಟಿ ಅಮಾವಾಸ್ಯೆ ಮುಲ್ಪ ಆಟಿ ಅಮಾವಾಸ್ಯೆ ಕೋಳಿ ಕಟ್ಟ ಮಲ್ಪೇರು ಅಪ್ಪ ದುಂಬುದ ಮಾಮನ ಫ್ರೆಂಡ್ಸ್ ನಕ್ಲು ಪೂರ ಬರೋಂದಿಪ್ಪಿರುತ್ತೆ ಚೂರು ಕಡಿಮೆ ದುಂಬು ಪೂರ ಬರೋಂದಿತ್ತೇವೆ ಬರ್ತದು ಕೊಟ್ಟಿಗೆ ಕೊರದ ಸಾರು ಪೂರ ತಿಂದು ಪೋಪುನಕ್ಲು ಎಲ್ಲ ಒಂತ ಜನ ಅಂಡಲ್ಲಿ ಇಪ್ಪೇರು ತೂಡು ದಾದ ಪೂರ ಆಪುಂಡು ಏನು ಇಕ್ಲ ಬೆಂದಿರಿಸು ಪಾಡೋನು ಲೇಟ್ ಆಪುಂಡು ಕರೆಂಟ್ ಬೋಂಡ ಒಕ್ಕ ಕಡೆ ಉಡಾವು ಜ್ವರ ಅಲ್ಲ ಬೊಕ್ಕ ಏರೈನ್ ಕಡೆ ಒಂದು ಕುಲ್ಲುನ ಅಂಚ ಓಕೆ ಬೊಕ್ಕ ತಿಪ್ಪೆನಿಗೆ ಈಗ ಕರೆಂಟ್ ಬೋಂಡೆಲ್ಲ ಬೆಂದಿರಿಸು ಪಾಡಾಗಿಲ್ಲಿ ಕಡೆ ಪುರಾನೆ ಗತಿ ಅಂದ್ರೆ ಎಂಕಲ ಪೆರಡ್ಡೆ ದಿಕ್ಕೆ ಬೆಂದಿರ್ದ ದಿಕ್ಕೆಲ್ಲ ಅಲ್ಪ ಕೆತ್ತಿ ದಿಪ್ಪು ಕೋಡೆ ಆಮ್ಲೆಟ್ ಮಲ್ ತೂತಿನ ಇಜ್ಜಿ ಆಮ್ಲೆಟ್ ಹಾಕ್ತೀನಿ ಮೂಲಿ ಚ ಈ ಬರೋಡ ಬಸ್ಸ ಅದು ತೆಡಿಲ್ ಬಸ್ಸ ಅಂಡಲ್ಲ ಇಜ್ಜಿ ನಾನು ಕುಂಟಾರ್ದನೆಲ್ಲ ಇಜ್ಜಿನಿ ವಾಷಿಂಗ್ ಮಿಷಿನ್ ಪಾಡು ಹುಷಾರಿಜ್ಜಕ್ಕ ನಾನು ಅನ್ಕೊಂಡೆ ಮಂಡ್ಯಕ್ಕೆ ಉಪ್ಪಿ ಬುರಾಂಡಿ ಬಂದಿತ್ತ ಮಿನ್ಕುಂದು ಮುನ್ಕು ಬುದರ್ ಶೋಕೊಂಡು ಇಜ್ಜ ಮಿನ್ಕು ಇಲ್ಲ ಲೆಪ್ಪರತ್ತೆ ಇಲ್ಲ ಗಿಚ್ಚ ಗಿಲಿ ಗಿಲಿ ಗಿಚ್ಚ ಗಿಲಿ ಗಿಲಿ ಗಿಚ್ಚ ಗಿಲಿ ಇಲ್ಲ ಸೋಪು ಗಿಚ್ಚ ಗಿಲಿ ಇತ್ತಲ್ಲ ಬುಲಿಪ್ಪು ಆತ ನಿನ್ನ ಅಮ್ಮೇರ ಪೇರು ಇಲ್ಲ ಅಲ್ಲಿತ್ತ ಶಾಂತಿಯುತವಾದ ಓ ಭ್ರಮೆ ಓ ಭ್ರಮೆ ಗಂಟೆ 6 ಗಂಟೆ ಆಯ್ತು ನಾನು 7 ಗಂಟೆ ನಿಮ್ಗೆ 7 ಬಂದಾಗ 7 ಗಂಟೆ 7 ಗಂಟೆ ಅಡ್ಡಿಯ ಕಡೆಯರ ಪಾಡ್ದೆ ನಾನು ಆ ಕಡೆಯರ ಪಂಡ್ರೆ ಉಂಡು ವಾಷಿಂಗ್ ಮಿಷಿನ್ ಕುಂಪಿಲ ಉಂಡು ಗಂಟೆ 7:30 ಬರ್ತಂತೆ ನಾನು ಲಾಸ್ಟ್ ದೂರ ಹದ್ದೇ ಉಂಡು ಕೃಷ್ಣಗೆ ಬರೆಯರುಂಡು ಕೃಷ್ಣ ಪಚ್ಚನೊಟ್ಟು ಹೋಗ್ತಾನೆ ಇಜ್ಜಿ ಕೃಷ್ಣ ಮತ್ತೇನಾ ಓ ಕೃಷ್ಣ ಅಂಗಡಿ ಕುಜಲ ಅಂಚೆ ನೋಡಿ ಮೀದ್ ಬರ್ಕ ಪೊಯ್ ಮೀದ್ ಬರ್ಕ ಬಲೆ ಮಗ ಬರಕ್ಕ ಕೃಷ್ಣನ ಮೀದಾಂಡ್ ನನಗೊಂದು ರಾಶಿ ಬರಾರ ಬಲ ಕೃಷ್ಣ ಬಲ ಬರಕ್ಕ ನಮ್ಮ ಗಿಚ್ಚ ಗಿಲಿಗಿಲ್ಲ ಎಂಚಿನ ಗೊತ್ತಿಲ್ಲ ನಮ್ಮ ಗಿಚ್ಚ ಗಿಲಿಗಿಲಿಗೆ ಅಕ್ಲಿಲ್ಲ ಮಲ್ತಾನೆ ಅಡಿಗೆ ಹಚ್ಚಿಗೆ ಯಾರು ಮಲ್ತಾನೆ ಅಡಿಗೆ ಲಾಯ್ಕ್ ಹಾಕ್ಬಿಡಿ ಯಾಕಂದ್ರೆ ಡ್ರೆಸ್ ಎಲ್ಲ ತರಕಾರಿ ಹಚ್ಬಿಡು ತುಲೆ ಶೋಭತ್ತಿಗೆ ನಮ್ಮ ಗಾಡಿ ನಡ್ಸಲ್ಲ ನೋಡಿಲ್ಲ ಇಲ್ಲಲ್ಲ ಹೊರನೇ ಕುಡೋರ ಪಾಡು ಇದೀವಿ ಅವಂಚದೆ ಜೋಗ್ಲೆಗ ಹನಿಗ್ಲಾತಿ ಯಾನ್ ಮಲ್ತಾನೆ ಅಡಿಗೆ ಇಷ್ಟ ಹಾಕು ಜೋನ ತಕ್ಕ ಮಲ್ತಾನೆ ಇಷ್ಟ ಹಾಕೊಂಡು ಆಲೆಗ ಆ ಗೊಬ್ಬು ನತ್ತಿ ಈ ಬಲ ಬರಲ್ಲ ಬಲ ಬಲೆ ಮಗೆ ಬಲೆ ಮಗೆ ನಿಕ್ಲೆಡ ಮುರಣಿ ಅನಂಜಿ ಕ್ವಶನ್ ಕೇಂದಿತ್ತೆ ಎನ್ನ ವೀಡಿಯೋ ಉನಿಕ್ಲೆದ ಅದಕ್ಕೆ ಇಷ್ಟ ಆಪುಂಡು ಮಾತೆರ್ಲ ಕಮೆಂಟ್ ಮಲ್ದಾರೆ ಮಸ್ತ್ ಖುಷಿ ಆಂಡ್ ತೂದು ಸಂದೀಪ್ ಪೂಜಾರಿ ಹರ್ಷ ಕುಮಾರಿ ವಿನಯ ಕುಮಾರ್ ನಿತ್ಯಾನಂದ ಶೆಟ್ಟಿ ದಿವ್ಯ ಪೂಜಾರಿ ಅಂಚನೆ ಖಾಲಿ A. ಎನ್ನುಂಡು 6 ಬೊಕ್ಕ ಬೇಶ್ವಿತಾ ವಿಜೇತ ಸಾಲ್ಯಾನ್ ಬೊಕ್ಕ ಶ್ರೀನಿವಾಸ್ ಕೃಷ್ಣಾಪುರ ಸಂತೋಷ್ ಶೆಟ್ಟಿ ಸಂತೋಷ್ ಅಣ್ಣ ಪೊಳಲಿದಾರು
ನಿಕ್ಲ ಪೂರ ಕಮೆಂಟ್ ತೂಲೆ ಓದೊಂದು ಪೊಲೆ ಲಾಯ್ ಕಮೆಂಟ್ ಮಲ್ದಾರಂದು ಮಸ್ತ್ ಖುಷಿ ಅಂಡ ಇಂತೂದು ಅಂಚನೆ ಸೀತಾರಾಮಕ್ಕೆ ಸ್ವಾಮಿ ಕೊರಗಜ್ಜ ರಜಿತಾ ಭಂಡಾರಿ ವಿನಯ್ ಕುಮಾರ್ ಲೋಕೇಶ್ ಲೋಕಿ ಪ್ರಭಾ ಕಂಪ ನವ್ಯಶ್ರೀ ಹರಿಪ್ರಸಾದ್ ಕುಶಲಪ್ಪ ಉದಯ್ ವಿನೋದ ಕೋಟ್ಯಾನ್ ಕಾರ್ತಿಕ್ ಆಲ್ ಇನ್ ಒನ್ ಶ್ರೀನಿವಾಸ್ ಮಕ್ಕಳ ಈತ್ ಅಂತ ಕಮೆಂಟ್ ಬೈದುಂಡು ಕ್ಲಿಯರತ್ತ ಕಮೆಂಟ್ ಪೂರ ಮಸ್ತ್ ಜನಕ್ಕೆ ಸಿಂಪಲ್ ಆಗುಂಡೆ ಮಸ್ತ್ ಇಷ್ಟ ಆಗ್ನು ನ್ಯಾಚುರಲ್ ಒಂದು ನ್ಯಾಚುರಲ್ ವೀಡಿಯೋಸ್ ಕಮೆಂಟ್ ಮಾಡ್ಕೊಂಡು ಆಲ್ಮೋಸ್ಟ್ ಇನ್ನಿತ್ತೆ ಕಡೆ ಮಧ್ಯಾಹ್ನ ಪಾಡಿನ ವೀಡಿಯೋಗಳ ಆಯ್ತು ಶೃಂಗೇರಿ ದಾರೊಟ್ಟಿ ಪಂಡೀರು ನ್ಯಾಚುರಲ್ ವೀಡಿಯೋ ಇರಲ್ಲ ಖುಷಿ ಹಾಕ್ಕೊಂಡು ಸೊ ಅಂಚದು ఒక ఉదయ్ పంతేరు నెక్స్ట్ ಬೇತೆ ಬೇತೆ ಕಂಟೆಂಟ್ ಮಾತ್ರ ಟ್ರೈ ಮನ್ಪುಲೆಂದು ಆ್ಯಕ್ಚುಲಿ ಮಲ್ಪುಡು ನಂಗೆ ಆಸೆ ಉಂಡು ಬಟ್ ಟೈಮ್ ಆಪುಜ್ಜಿ ನಿಕ್ಲೆಗ್ ಏನ ಓಲ್ಡ್ ವೀಡಿಯೋಸ್ ಪೂರ ತಗೊಂಡು ಮತ್ತೆ ನಕ್ಲೆ ಗೊತ್ತಿತ್ತು ನಿನ್ನ ರುಟೀನ್ ಎಂಚ ಇಪ್ಪುಂಡು ಸೊ ಅಂಚಾದು ಬಟ್ ನೆಕ್ಸ್ಟ್ ಪಾಡೆಲ್ಲ ಟ್ರೈ ಮನ್ಪೇನೆ ಬೇತೆ ಬೇತೆ ಕಂಟೆಂಟ್ ಪಾಡ್ರ ಟೈಮ್ ಆನಾಗ ಅದು ಅದಕ್ಕೆ ಪಂಡ ಯಾನು ನನ್ನ ಇಲ್ಲದ ಬೇಲೆ ಬಿಡ್ದು ಯಾನೆನಕ್ಕೆ ಕಾನ್ಸಂಟ್ರೇಷನ್ ಕೊರ ಆಪುಜ್ಜಿ ಯೂಟ್ಯೂಬ್ ಫಸ್ಟ್ ಇಲ್ಲದ ಬೇಲೆ ಜೋಕ್ಲು ಫ್ಯಾಮಿಲಿ ಇಂಪಾರ್ಟೆಂಟ್ ಬೊಕ್ಕ ಯೂಟ್ಯೂಬು ಸೊ ಅಂಚದು ತೂಕ ನೆಕ್ಸ್ಟ್ ಪಂಡೆಲ್ಲ ಬೇತೆ ಬೇತೆ ಕಂಟೆಂಟ್ ಕೊರ ಟ್ರೈ ಮಲ್ಪೆ ಓಕೆನಾ ಓಕೆ ಅಂಚನೆ ಮುರಣಿ ಕ್ವಶನ್ ಕೇಂದಿತ್ತೆ ಗೊತ್ತಾಂಡೆ ಯಾನತ್ತು ಜೋಕ್ಲು ಮುರಣಿ ನಮ್ಮ ಮಲ್ಲ ಇಲ್ಲಡೆ ಪೋದಿದ್ದ ತಾಪಗ ಜೋಕ್ಲು 4 ಕ್ವಶನ್ಸ್ ಕೇಂದಿತ್ತಾರೆ ನಿಕ್ ಕೆಲವರು ಪೂರ ಆನ್ಸರ್ ಮಲ್ದಾರು ಏನಾಯ್ತು 2 ಜನ ಕರೆಕ್ಟ್ ಆನ್ಸರ್ ಬಂತೀರಿ ರಿತಿಕಾ ಬೊಕ್ಕ ಚೈತ್ರ 4 ಆನ್ಸರ್ಲ ಬಂತೀರಿ ಒಂಜಿ ಕುಂಬಳಕಾಯಿ ಬೊಕ್ಕೊಂಜಿ ಚೀನಾ ಬೊಕ್ಕೊಂಜಿ ಬನಾನಾ ಒಂಜಿ ಕೋರಿ ಹುಂಜ 4 ಆನ್ಸರ್ ಕರೆಕ್ಟ್ ಬಂತಾರೆ ಕೆಲವೇರು 3 ಬಂತೀರು ಏರು ಶರ್ಮಿಳಾ ವಿನೋದಕ್ಕ ಪ್ರಮುಚ್ ಬಂತೀರು ಕೆಲವೇರು ಒಂಜೊಂಜಿ ಬಂತಾರೆ 4 ಕರೆಕ್ಟ್ ಆನ್ಸರ್ ಬಂತೀನಿ ರಿತಿಕಾ ಬೊಕ್ಕ ಚೈತ್ರ ಥ್ಯಾಂಕ್ ಯು ಸೋ ಮಚ್ ಆನ್ಸರ್ ಪನ್ನಿಕ್ಕೆ ಓಕೆನಾ ಅಂಚನೆ ಇತ್ತೆ ಕೃಷ್ಣಡ ಹಾಯ್ ಪಂಡ್ರ ಬಂದಿದ್ದಾರೆ ಕೃಷ್ಣೆ ತಿರ್ತು ಪೋತಾಯ ಬತ್ತಿ ಬೊಕ್ಕನಿಕ್ಲೆಗ್ ಹಾಯ್ ಪನ್ಪಾವೆ ಓಕೆನಾ ಅಂಚನೆ ಹಾಯ್ ಪಂಡ್ರ ಇತ್ತಂಡ ರಜನಿ ಪನ್ಪುನಾರ ಜೋಕ್ಲೆಗ್ ಹಾಯ್ ಪನ್ಪಾರ ಪಂತೇರು ಅನ್ನಿ ಬೊಕ್ಕ ಆದಿಗ್ ಹಾಯ್ ಪನ್ಲೆ ಪನ್ಲೆ ಆದಿ ಅನ್ನಿ ಹಾಯ್ ಪನ್ಲೆ ಆದಿ ಹಾಯ್ ಪನ್ಲೆ ಬೊಕ್ಕ ದಿವ್ಯಲ ಹಾಯ್ ಪಂಡ್ರ ಪಂತೇರು ಹಾಯ್ ಪನ್ಲೆ ಮಾತೆರೆಗೆ ಹಾಯ್ ಪನ್ಲೆ ಆಕ್ಚುರು ಹುಷಾರಿಜ್ಜಿ ತೆಮ್ಮ ಶೀತ ಬೈದು ನನ್ ಚಾದು ಮೂಡಿಚ್ಚ ಈಗ ಹಾಯ್ ಪಂಡ್ರ ಓಕೆ ನಾನು ಬೇಜಾರು ಬರ್ತದೆ ಸೇರ್ಲ ಅಂಚನೆ ಬರ್ತ್ಡೇ ವಿಶ್ ಒಂಜಿತ್ತಂಡು ನಳಿನಿ ಅಕ್ಕ ಅಂದುಲ್ಲೇರು ಕಾಳಡು ಎಂಕ್ಲ ರಿಲೇಷನ್ಲ ಏನ ಸಬ್ಸ್ಕ್ರೈಬರ್ಲ ಆರು ಕೋಡೆ ಪಂದಿತ್ತೇರು ಆರ್ನ ರಿಲೇಷನ್ ಇರ್ತೀವಿ ನಯನ ಶರತ್ ಪಂಡ್ಪುನಾರ ಆರ್ನೈನಿ ಬರ್ತ್ಡೇಗೆ ಆರ್ಲೈನ ವ್ಲಾಗ್ ತೂಪೇರಿಗೆ ವಿಶ್ ಮನ್ಪ್ಲೆ ಬಂದಿತ್ತೇರು ಪುಟ್ಟು ಪರ್ಪದ ಎಡ್ಡೆ ನಯನ ಇರೆಗೆ ಖುಷಿ ಅದಿಪ್ಲೆ ಓಕೆನಾ ಅಂಚನೆ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ವ್ಲಾಗ್ ಪೂರ ತೂಪಾರತ್ತ ಖುಷಿ ಅಪ್ಪುಂಡು ಅಂಚನೆ ತೂಂದಿಪ್ಲೆ ಸಪೋರ್ಟ್ ಮಾಡ್ತಂದಿಪ್ಲೆ ಓಕೆನಾ ಓಕೆ ಅಪ್ಪಂಡ ಇನಿತ ಈಗಿನ ವ್ಲಾಗ್ ನಿಡೆಗೆ ಮುಗಿಪ್ರಾಯನು ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ಕಾತ ಮಾತೆರಲೆ ಖುಷಿ ಅದಿಪ್ಲೆ ಮಾತೆರಲ್ಲ ಖುಷಿ ದೇವಲ್ಲ ಜೈ ರಾಧೆ ಕೃಷ್ಣ ಹರಿ ಬೋಲ್ ಮಾತೆರೆಗೆ